ಅತಿಥಿಯಾದ ವಿನೋದ್ ಕುಂಪಳ ಗೌರವಾಧ್ಯಕ್ಷರು ಕೊರಗಜ್ಜ ಸೇವಾ ಸಮಿತಿ ಮೇರ್ಲ ವೇದಿಕೆ ಬರಬೇಕು ಏನಂದಿಲ್ಲ. ರಮೇಶ್ ಕೆಪಿ ಗೌರವಾಧ್ಯಕ್ಷರು ಕೊರಗಜ್ಜ ಸೇವಾ ಸಮಿತಿ ಆಶ್ರಯ ಕಾಲನಿ ಕುಂಪಲ ಮೇರ್ಲ ವೇದಿಕೆ ಬರಬೇಕು ಏನಂದಿಲ್ಲ. ಶ್ರೀಮತಿ ವೇದಾವತಿ ಅಧ್ಯಕ್ಷರು ಮಹಿಳಾ ಸೇವಾ ಸಮಿತಿ ಮೇರ್ಲ ವೇದಿಕೆ ಬರಬೇಕು ಏನಂದಿಲ್ಲ. ರೇಷ್ಮಾ ಅಧ್ಯಕ್ಷರು ರಜತ ಸಂಭ್ರಮ ನೇತ ಅಧ್ಯಕ್ಷರು ವೇದಿಕೆ ಬರಬೇಕು ಏನಂದಿಲ್ಲ. ವಸಂತಿ ಗೌರವಾಧ್ಯಕ್ಷರು ಮಹಿಳಾ ಸೇವಾ ಸಮಿತಿದ ವಸಂತ್ಯಕ್ಕ ವೇದಿಕೆ ಬರಬೇಕು ಏನಂದಿಲ್ಲ. ಅಂಚನೆ ಕಿರಣ್ ಗೌರವಾಧ್ಯಕ್ಷ ಕೊರಗಜ್ಜ ಸೇವಾ ಸಮಿತಿ ಮೇರ್ಲ ವೇದಿಕೆ ಬರಬೇಕು ಏನಂದಿಲ್ಲ. ಯೋಗೀಂದ್ರ ಗೌರವಾಧ್ಯಕ್ಷರು ಮೇರ್ಲ ವೇದಿಕೆ ಬರಬೇಕು ಏನಂದಿಲ್ಲ. ಇನಿ ಪೊರ್ಲ ಕಂಟದ ಇನಿತ ಒಂಜಿ ಲೇಸದ ಬತ್ತಿನಂಚಿನ ಮಾತ ಬಿನ್ನೆರಿನ ಯಾನು ಮೋಕೆಡ್ ಎದುಕೊಂಡು ಇನಿತ ಸಭೆಟ್ ಕುಳಿದಿನಂಚಿನ ಮಾತ ಗಣ್ಯರಿನ್ಲ ಯಾನು ಮೋಕೆಡ್ ಎದುಕೊಂಡು ಇತ್ತೆ ನಮ್ಮ ಒಂಜಿ ಕಿನ್ಯ ಮಟ್ಟದ ಒಂಜಿ ಜೋಕುಲಿನ ಆ ವಿದ್ಯಾಭ್ಯಾಸಗಳು ಎಡ್ಡೆ ಮಾರ್ಕ್ ದೆತ್ತದ ಪಾಸಾಯಿನಂಚಿನ ಜೋಕುಲಿನ ಒಂಜಿ ಸನ್ಮಾನ ಮಲ್ಪೊಡು ಪಂಡದು ಎಂಕುಲು ನೆನೆತಿತ್ತ ಅಮ್ರಾಣಿ ಎಂಕಲ ಬಾರಿ ಮಸ್ತ್ ಗಮ್ಮತ್ತಡು 5 ದಿನದ ಕಾರ್ಯಕ್ರಮ ರಜತ ಮಹೋತ್ಸವದ ಕಾರ್ಯಕ್ರಮ ನಡತ್ತಂಡು ಆ ಸಂದರ್ಭಡು ಜೋಕುಲ ರಿಸಲ್ಟ್ ಬೈಜಿದ್ದಂಡು ಅಜ್ಜಿನ ಆ ಟೈಮಡು ಎಂಕುಲು ಮಕ್ಳಿಗೆ ಸನ್ಮಾನ ಮಲ್ಪನಿಟ್ಟಿತ್ತ ಇತ್ತೆ ನಾಕ ರಿಸಲ್ಟ್ ಬರ್ತದಂಡು ಐಟ್ ಅಕ್ಲಿಗೆ ನಮ್ಮ ಇತ್ತ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಮಲ್ಪೆರಡಲ್ಲಿ ಉಂಡ್ಲ ಐದು ದುಂಬು ನಮ್ಮ ದೀಪಾರಳದು ಈ ಸಭೆನ ಒದಿಪನ ಮಲ್ಪಡು ಪಂಡದು ಮಾತ ಗಣ್ಯರೆಡು ವಿನಂತಿ ಮಲ್ತಂದಿಲ್ಲ. ಮುರನಿ ರಜತ ಸಂಭ್ರಮ ಅಂಡ್ ಎಂದೇಡು ದುಂಬುಲ ಮಸ್ತ್ ಜೋಕ್ಲಿಗೆ ಎಂಕುಲು ವಿದ್ಯಾಭ್ಯಾಸಗೂ ಮಸ್ತ್ ಸಹಾಯಲ ಮಲ್ತದ ಬೊಕ್ಕ ಅಕ್ಲಿನ ಸನ್ಮಾನಲ ಮಲ್ತದ. ಅಂಚೆನೆ ಇನ್ನೊಂಜಿ ಜೋಕ್ಲಿನ ಸನ್ಮಾನ ಮಲ್ಪರೆ ಎಂಕ್ಲಿ ಬಾರಿ ಖುಷಿ ಆಪುಂಡು. ಇತ್ತ ಇನಿ ಸನ್ಮಾನ ಪಡೆಪನಕ್ಲು ಅಕ್ಲ ಪುದರ್ ಪನ್ಪೆ ಐದು ಬೊಕ್ಕ ನಿಕ್ಲಿನ ಲೆಪ್ಪುವೆ ಡಯಾನಾ ಕ್ರಾಸ್ತ 625 616 ಮಾರ್ಕ್ ದೆತ್ತದು 98.24% ದೆತ್ತೊಂದೇರು ಬೇರೆ ಎಂಕಲ ಕೊರಗಜ್ಜ ಸೇವಾ ಸಮಿತಿ ಬೊಕ್ಕ ಮಹಿಳಾ ಸೇವಾ ಸಮಿತಿ ಪದಿ ಒತ್ತಿ ಹಿಡಿದು ಉಡಲು ಜಿಂಜಿನ ಸುಲ್ಮೇನ ಸಂದಾವಂದಿಲ್ಲ. ಅಂಚೆನೆ ಬೇರ್ನ ಪೊಪ್ಪನ ಪುದರ್ ಜೋಸೆಫ್ ಕ್ರಾಸ್ತ ಅಪ್ಪನ ಪುದರ್ ಶಿಂತ್ಯಾ ಕ್ರಾಸ್ತ ಕುಂಪಳ ಮಿತ್ರ ನಗರದಕ್ಕಳು. ಅಂಚನೆ ನಾಗರತ್ನ 625 576 ಅಂಕದೆತ್ತೊಂದು 92.1% ಅಂಕವನ್ನು ಪಡೆಯುತ್ತೇರು. ಬೇರೆ ಎಂಕಲ ಕೊರಗಜ್ಜ ಸೇವಾ ಸಮಿತಿ ಬೊಕ್ಕ ಮಹಿಳಾ ಸೇವಾ ಸಮಿತಿ ಪದ ಉಡಲು ಜಿಂಜಿನ ಸೊಲ್ಮೇನು ಮೇರಿನ ಪೊಪ್ಪನ ಪುದರ್ ಹನುಮಂತ ತಾಯಿ ಹೇಮಾವತಿ ಮುಕುಳು ಪ್ರಸ್ತುತ ಗದಗ ಜಿಲ್ಲೆದ ಅಂಡ ಆದಿತ್ತನಲ್ಲ ಮೂಲ ಇತ್ತೆ ಕುಂಪಳದ ವಾಸವಾದ ಉಳ್ಳೇರು. ಅಂಚನೆ ದೀಕ್ಷಾ 625 572 ಮಾರ್ಕನ್ನು ತೆತ್ತೊಂದೇರು 91.52%. ಪೊಪ್ಪನ ಪುದರ್ ಸಚೀಂದ್ರ ನಾಯಕ್ ತಾಯಿ ನಿರಂಜಿನಿ ಹನುಮಾನ್ ನಗರ ಕುಂಪಳ ಮೇರೆಗೆ ಮುಕ್ಲೆಗೆ ಕೊರಗಜ್ಜ ಸೇವಾ ಸಮಿತಿ ಬೊಕ್ಕ ಮಹಿಳಾ ಸೇವಾ ಸಮಿತಿ ಒತ್ತಿಡ್ದು ಉಡಲು ಜಿಂಜ ಸೊಲ್ಮೇನ ಸಂದಾವನ್ನುಲ್ಲ. ಸಮೃದ್ಧಿ 625 565 ಮಾರ್ಕನ್ನು ತೆತ್ತೊಂದೇರು 0.41% ಅಂಕವನ್ನು ಪಡೆಯುತ್ತೇರು. ಬೇರ್ನ ಪೊಪ್ಪನ ಪುದರ್ ಗೋಕುಲ್ ದಾಸ್ ತಾಯಿ ಚಂಚಲಾಕ್ಷಿ ಕೃಷ್ಣನಗರ ಕುಂಪಳ ಮುಕ್ಲಿಗಳ ಕೊರಗಜ್ಜ ಸೇವಾ ಸಮಿತಿ ಬೊಕ್ಕ ಮಹಿಳಾ ಸೇವಾ ಸಮಿತಿ ಉಡಲು ಜಿಂಜಿನ ಸುಲ್ಮೇನ ಸಂದ ಒಂದು ಇತ್ತೆ ಐದು ತುಂಬು ನಮ್ಮ ವಿನೋದ್ ಕುಂಪಳ ರಡ್ಡು ಪಾತ್ರ ಕೇನೊಂದುಲ್ಲ. ಮಹಿಳಾ ಸೇವಾ ಸಮಿತಿ ಆಶ್ರಯ ಕಾಲೋನಿ ಕುಂಪಲ ನೇತ ಆಶ್ರಯ ಇನಿ
ನಮ್ಮ ಸೋಮೇಶ್ವರ ಗ್ರಾಮಡು ಕುಂಪಲ ಪ್ರೌಢಶಾಲೆ ಉಂಟು. ಈ ಪ್ರೌಢಶಾಲೆಡು 2021-22 ಸಾಲಡು ಉನ್ನತ ಶ್ರೇಣಿಡು ಪಾಸ್ ಆಗಿನ 4 ಜೋಕ್ಗಳನ್ನು ನಮ್ಮ ಸಮಿತಿದ ಪರವಾದ ಗೌರವಿಸಿರಲ್ಲ. ಈ ಕುಂಪಲ ಶಾಲೆ ಬಂದಾಗ 2013-14 ಇಸವಿಡು ನೇಕು ಅನುಮೋದನೆ ತೆಗೆದು 2014-15 ಇಸವಿಡು ಫಸ್ಟ್ ಬ್ಯಾಚ್ ವರ್ಮನೆ ಕ್ಲಾಸ್ ಸ್ಟಾರ್ಟ್ ಮಾಡ್ತ ಆ ವರ್ಮನೆ ಆದಕ್ಕೆ 2015-16 611 ಅಂಕ ತೆತ್ತಿನಾರು ಆರು ಈ ಸಲ ಮೆಡಿಕಲ್ ಸ್ಟೂಡೆಂಟ್ ಅದು ಕಲ್ತ್ಕೊಂಡಿದ್ದೇವೆ. ನಮ್ಮ ಅಂಚನೆ ಪ್ರತಿ ವರ್ಷ ಇತ್ತೆ 15 ಪಕ್ಕ ನಿರಂತರವಾದ ನಮ್ಮ ಕುಂಪಲ ಪ್ರೌಢಶಾಲೆ ಒಂದು ಡಿಸ್ಟಿಂಕ್ಷನ್ 4 ಜನ ಡಿಸ್ಟಿಂಕ್ಷನ್ ಮಾಡಿ ಗೆತ್ತೊಂದೇ ಉಳ್ಳೇರು. ಈ ಸಲ ಕುಂಪಲದ 600 ಈ ಸಲ ರೆಕಾರ್ಡ್ ಬ್ರೇಕ್ ಮಾಡ್ತಾರೆ. ದಯಪಂಡು ಲಾಸ್ಟ್ ಇಯರ್ 611 ಆದಿತ್ತು, ಈ ಸಲ 614 ಎಡ್ಡೆ ಮಾರ್ಕ್ಸ್ ಇದ್ದೀರಿ. ಈ ನಮ್ಮ ಪ್ರತಿಭೆಯನ್ನು ಒಂಜಿ ಗುರುತಿಸುನ ಒಂಜಿ ಕಾರ್ಯಕ್ರಮ ನಮ್ಮ ದುಮ್ಮೆ ಅನ್ಕೊಂಡಿತ್ತು. ನಮಗೆ ಈ ಜೋಕ್ಲೆನ ಒಂಜಿ ರಿಸಲ್ಟ್ ಬರ್ತಿನ ಲೇಟ್ ಆಗಿನದಾದ್ರೆ ಐದಿನ ನಮ್ಮ 25 ವರ್ಷದ ಕೊರಕತೆನ ಒಂಜಿ ಈ ಕಾರ್ಯಕ್ರಮದ 25 ವರ್ಷದ ಒಂದು ಕರ್ಬಾಡಿ ನಮ್ಮ ಮುಖ್ಯರನ್ನು ಗೌರವಿಸಿರುತ್ತ ಇತ್ತಿನ ಹಣದಲ್ಲಿ ಬಂಡೇರು ಆಂಡ ಆ ಸಂದರ್ಭದಲ್ಲಿ ನಮಗೆ ರಿಸಲ್ಟ್ ಬರ್ತಿದ್ದೇನೆ. ಇನಿ ನಮಗೆ ಈ ತುಳುನಾಡು ಪತ್ತನಾಜೆ ಬಂದ ನಮಗೆ ಒಂದು 2 ದಿನ ಈ 2 ದಿನ ತಾನು ಈ ಜೋಕ್ಲೆನ ಒಂದು ಗೌರವಿಸಿನ ಸಂದರ್ಭ ಸಿಕ್ಕಿದಲ್ಲಿ ಈ ಜೋಕ್ಲೆಗೆ ನನಾತ್ ಆ ಕೊರಗಜ್ಜೆ ಗುಳಿಗಜ್ಜೆ ಈ ಸಾನ್ನಿಧ್ಯದ ಮುಖ್ಯರನ ಮುಂದಿನ ಭವಿಷ್ಯಕ್ಕೆ ನನಾತ್ ಮುಖ್ಯರನ ಉಜ್ವಲ ಆವಾಡೆಂದು ಪ್ರಾರ್ಥನೆ ಮಾಡ್ತಂದು ಮಾಡ್ತಂದು ಇತ್ತೆ ಜೋಕ್ಲೇನು ನಮ್ಮ ಸನ್ಮಾನ ಮಲ್ಪನ ಕಾರ್ಯಕ್ರಮ ಅಂಕನು ಪಡೆತೇರು. ಮೇರೆಗೆ ಎಂಕಲು ಇತ್ತೆ ಎಂಕಲ ಕೊರಗಜ್ಜ ಸೇವಾ ಸಮಿತಿ ಬೊಕ್ಕ ಮಹಿಳಾ ಸೇವಾ ಸಮಿತಿಡು ಎಂಕಲು ಸನ್ಮಾನ ಮಲ್ಪೆರಲ್ಲ. ಸನ್ಮಾನನು ಅತಿಥಿಲು ಮಲ್ಪೊಡು ಪಂಡ ನಿಖಲ ವಿನಂತಿ ಮಲ್ತೊಂದಿಲ್ಲ. ಎಪ್ಪತ್ತಾರು ಮಾರ್ಕ್ ತೆಗೆದು 92.1 ಆಜಿ ಅಂಕೋನು ಪರ್ಸೆಂಟೇಜ್ ಪಡೆತೇರು. ಮೇರ್ನ ಪಪ್ಪ ಹನುಮಂತ ತಾಯಿ ಹೇಮಾವತಿ ಮೇರೆಗೆ ಕೊರಗಜ್ಜ ಸೇವಾ ಸಮಿತಿ ಬೊಕ್ಕ ಮಹಿಳಾ ಸೇವಾ ಸಮಿತಿ ಇಡುವ ತಿಳಿದು ಇತ್ತೆ ಎಲ್ಲಿಯ ಮಟ್ಟದ ಸನ್ಮಾನ ಕಾರ್ಯಕ್ರಮ. ಅಕ್ಕಲೆ ನನ್ನ ದುಂಬುದ ವಿದ್ಯಾಭ್ಯಾಸ
ಭಾರಿ ಪೊರ್ಲ ಕಂಟಿಡು ಅಕ್ಲು ನನಾತ್ ಬಿತ್ತು ಪೋದು ಒಂಜಿ ಡಾಕ್ಟ್ರ ಇಂಜಿನಿಯರ ಐದು ಮತ್ತ ಮಲ್ಲ ಇಂದು ಆವಾಡು ನಮ್ಮ ಊರಿಗೂ ಪುದರ್ ಕನ್ನಡ ಪಂಡದು ಅಕ್ಲಿನ ಪಂಡದು ಅಕ್ಲಿಗೆ ಎಂಗ್ಲು ಉಡಲ್ ಇಂಜಿನ ಸುಲ್ಮೇನು ಸಂದ ಒಂದಿಲ್ಲ ಅಂಚೆನೆ ನಮ್ಮ ಇನಿ ಒರಿಯನ್ ಪಂತು ಮಾತ ಎಂಕಲ್ನ ವೇದಿಕೆ ಹಿಡಿತಿನ ಮಾತ ಅತಿಥಿಲೇನು ಯಾನು ಉಡಲ್ ಜಿಂಜ ಸುಲ್ಮಾನ್ ಸಂದಾದು ಅಂಚನೆ ಬತ್ತಿನಂಚಿನ ಸಮಿತಿದ ಮಾತ ಸದಸ್ಯರಿಗಲ ಯಾನು ಉಡಲ್ ಜಿಂಜ ಸುಲ್ಮಾನ್ ಸಂದಾದು ಅಂಚನೆ ಅಕ್ಲನ ಅಪ್ಪೆಮ್ಮಗ್ಲ ಯಾನು ಸಮಿತಿಯ ಪರವಾದ ಉಡಲ್ ಜಿಂಜ ಸುಲ್ಮಾನ್ ಸಂದಾದು ಈ ಕಾರ್ಯಕ್ರಮ ಮುಕ್ತಾಯ ಮಾಡ್ಬೇಕು.